Hi friends, ಇನಿ ನಮ ಬಟಾಟೆ ಅಂಬಡೆ ಮಲ್ಪುಗ ಇದಕ್ಕೆ ಆಲೂ ವಡ ಪನ್ಪೇರು. ಯಾನೊಂದು ಮಹಾರಾಷ್ಟ್ರನ್ ಸ್ಟೈಲ್ಡ್ ಮಲ್ತುಂದುಲ್ಲೆ ಪಂಡ ಬಾಂಬೆ ಸ್ಟೈಲ್ಡ್ ಬಾಂಬೆದ ವಡ ಪಾವುಡು ಉಂದೆ ವಡ ಇಪ್ಪುನು ಎಂಚ ಮಲ್ಪುನು ತೂಕ. ಮುಲಿಯಾನು ಮುಂಚಿ ತೆತ್ತುಂದೆ ಕಾಯಿ ಮುಂಚಿ ಮೂಜಿ 4 ಬೆಳ್ಳುಳ್ಳಿ ಬೊಕೊಂಜಿ ಅರ್ಧ ಇಂಚಿದಾತು ಶುಂಠಿ ಉಂದೆನ್ ಪೂರ ಒಂದು ಇಂಚ ಕಲ್ಲುಗು ಪಾಡ್ದ್ ಯಾನು ಗುದ್ದೊಂದುಲ್ಲೆ. ನಿಕುಲು ಪೋಡಂಡ ಮಿಕ್ಸಿಡ್ಲ ಪಾಡೊಲಿ ಪೇಸ್ಟ್ ಮಲ್ಪೊಲಿ. ಅಂಡ ಇಂಕಿಂಚ ಗುದ್ದಿನ ಲಾಯ್ಕ್ ಆಪುಂಡು ಐಕೆ ನೆಟ್ಟು ಗುದ್ದುನು ಇಂಚ ತುಲೆ ಹದ ಸನ್ನಂಡ ಯಾವು ಹೆಚ್ಚ ಪೇಸ್ಟ್ ಆವಡುಂದಾಲ ಇಜ್ಜಿ ಇತ್ತು ಸನ್ನಂಡ ಯಾವು. ಇತ್ತೆ ಮುಲಿಯನ್ ರಡ್ಡು ಬೇಯ್ಪದಿನ ಬಟಾಟೆ ದೆತ್ತೊಂದೆ ಉಂದೆನಿತ್ತೆ ಕೈಟ್ ಸರಿ ಪುಜೆಂಕೊಡು ಪುಜೆಂಕದು ಅಲೆ ಇಂಚ ಮ್ಯಾಶ್ ಮಲ್ಪೊಡು. ತುಂಡು ತುಂಡು ಇಪ್ಪರೆ ಬಲ್ಲಿ ಸರಿ ಮ್ಯಾಶ್ ಆವಡು ಸಣ್ಣ ಇಂಚ ಒತ್ತು ಒತ್ತುದು ಮ್ಯಾಶ್ ಮಲ್ಪೊಡು. ಇತ್ತೆ ನಮ್ಮ ಒಗ್ಗರಣೆ ದೀಕ ಅವು ಮಸಾಲೆ ಫ್ರೈ ಆವಡು ಒಂಚೂರು ಫ್ರೈ ಆಂಡ ಲಾಯ್ಕ್ ಆಪುಂಡು. ಮೂಲು 1 ಚಮಚ ಎಣ್ಣೆ ಪಾಡಿಯೆ, ಎಣ್ಣೆ ಬೆಚ್ಚ ಆನಗ ಅರ್ಧ ಚಮಚ ದಾಸಿಮಿ, 1/4 ಚಮಚ ಜೀರಿಗೆ, ಇತ್ತೆ ಒಂದು ಪುಡ ಒಂದುಂಡು ನೆಕ್ ಬೇವು ಸೊಪ್ಪು ಪಾಡ್ಗ. ಇತ್ತೆ ಅವು ಮಸಾಲೆ ಮಲ್ತಿತ್ತಿನ ಗುದ್ದುದಿನ ಪಾಡ್ಗ. ಇತ್ತೆ ಒಂದಿನ ಒಂತೆ ಪೊರ್ತು ರೋಸ್ಟ್ ಮಲ್ಪೊಡು. ಒಂಜಿ ಅರ್ಧ ಚಮಚ ಇತ್ತೆ ಮಂಜಲ್ದ ಪೊಡಿ ಪಾಡ್ದು ಕೂಡ ರೋಸ್ಟ್ ಆವಡು. ಅವು ಪಜ್ಜಿ ವಾಸನೆ ಪೂರ ಪೋನ ಮುಟ್ಟ ಒಂಜಿ 2 ನಿಮಿಷ ಆಂಡಲ ರೋಸ್ಟ್ ಮಲ್ಪೊಡು. ಒಂದು ಮಸಾಲೆನ ಟೇಸ್ಟ್ ಲಾಯ್ಕ್ ಆಪುಂಡು ಅವು ಪಾಡಿ ಬೊಕ್ಕ. ಕೆಲವರು ಪಜ್ಜಿಲ ಪಾಡುವೇರು ತೊಂದರೆ ಇಜ್ಜಿ, ಅಂಡ ಒಂದು ಫ್ರೈ ಮಲ್ದಿನ ಲಾಯ್ಕ್ ಆಪುಂಡು ಮಸ್ತ್. ಇತ್ತೆ ಮಸಾಲೆ ಕಾಯಿಂಡು ಇದು ಕಾಯಿಂಡ ಯಾವು ಒಂದು ಮಸಾಲೆನಿತ್ತೆ ಒಂದು ಬಟಾಟೆದ ಮಿಕ್ಸ್ಚರ್ಗೆ ಪಾಡ್ಗ. ಪೂರ ಮಸಾಲೆ ಪಾಡ್ದಿತ್ತೆ. ನೆಕ್ಕಿತ್ತೆ ಕೊತ್ತಂಬರಿ ಸೊಪ್ಪು ಅಂತೆ ಉಪ್ಪು ಒಂದು 2 ಬಗೆ ಪಾಡ್ದಿತ್ತೆ ಲಾಯ್ಕಡೆ ಮಿಕ್ಸ್ ಮಲ್ಪೊಡು. ಉಪ್ಪು ಪೂರ ಸರಿ ಅವು ಕಲಡೋಡು ಐಟ್ ಮಿಕ್ಸ್ ಆವಡು. ಮಿಕ್ಸರ್ ರೆಡಿ ಆಂಡು. ಇತ್ತೆ ನಮ್ಮ ಒಂದಿಟ್ಟು ಉಂಡೆ ಮಲ್ಪುಗ. ಹೆಚ್ಚ ಮಲ್ಲ ಉಂಡೆ ಮಲ್ಪರೆ ಬಲ್ಲಿ ದಾಯಪಡ ಅವು ಹಿಟ್ಟುದು ಹಿಟ್ಟುಡು ಮುರ್ಕಾದು ಬುಡ್ನಗ ಮಸ್ತ್ ಮಲ್ಲ ಆಪುಂಡು. ಇಜ್ಜಿಂಡ ಮೀಡಿಯಮ್ ಸೈಜ್ ಮಲ್ಪೊಡು. ಅದೆಲ್ಲ ಈತ್ ಮಲ್ಲ ಮಲ್ತಂಡೆ ಯಾವು ಏನು ಪೂರ ಇಂಚ ಉಂಡೆ ಮಲ್ತದೀಯೆ. ಇತ್ತೆ ನಮ್ಮ ಹಿಟ್ಟು ತಯಾರು ಮಲ್ಪುಗ. ಮೂಲಿಯಾನು ಕಡಲೆ ಹಿಟ್ಟುದು ತೊಂದೆ 1 ಕಪ್ಪು, ಒಂದೇ ಅರ್ಧ ಚಮಚ ಉಪ್ಪು, ಚೂರು ಮಂಜಲ್ದ ಪೊಡಿ 1 ಚಿಟಿಕೆ, ಹೆಚ್ಚ ಪಾಡ್ರೆ ಹೆಚ್ಚಿ ಖಾಲಿ ಕಲ್ಲರ್ ಗಾತ್ರ ಪಾಡ್ನೊಂದು. ದೆನ್ ಫಸ್ಟ್ ಒಂಚೂರು ಇಂಚ ಮಿಕ್ಸ್ ಮಲ್ಪೊಡು ಡ್ರೈ. ತೆನಕ್ಕೆ ನೀರು ಪಾಡ್ಗ, ನೀರು ತೂದು ಪಾಡೋಡು ಇಂಚ ಒಂತೊಂತನೆ ಪಾಡ್ದು ಕಲಪೊಡು. ಹೆಚ್ಚ ತೆಲು ಪಾರೆ ಬಲ್ಲಿ ಅಲ್ಲ ಈತ್ ಗಟ್ಟಿ ಇಪ್ಪೊಡು. ಹೆಚ್ಚ ತೆಲು ಪಾಂಡಲ ಅವು ವಡಕ್ಕೆ ಪತ್ತುಜಿ, ಬಟಾಟೆಗೆ ಅವು ಸರಿ ಪತ್ತುಜಿ, ದಪ್ಪ ಇಪ್ಪೊಡು ಅಂತೆ. ಇತ್ತೆ ಒಂದು ಉಂಡೆನೆ ಅನ್ನೆಟ್ಟು ಮುರ್ಕಾದೆತ್ತೊನ್ವೆ ಅಲ್ಲ ಇಂಚ ಕೋಟ್ ಮಲ್ಪೊಡು. ಮೂಲು ಇತ್ತೆ ಡೀಪ್ ಫ್ರೈ ಮಲ್ತೊಂದುಲ್ಲೆ ಎಣ್ಣೆ ಪಾಡ್ದು ಒಂಜಿ 4 4 ಲಾಯ್ಕಡೆ ಫ್ರೈ ಆವಡಿತ್ತೆ. ಮಸ್ತ್ ಪೊರ್ತು ತಾಗುಜುಂದೆಕ್ಕು ಬೇಗ ಆಪುಂಡು. ದಾಯಪಂಡ ಪೂರಲ ಬೇಯ್ತುಂಡನೆ ಬೊಕ್ಕ ಫ್ರೈ ಆತುಂಡನೆ ಆಂಡು ಫ್ರೈ ಆಂಡು ತಯಾರಾಂಡು ಬಟಾಟೆ ವಡೆ. ಫ್ರೆಂಡ್ಸ್ ತೂಲೆ ಮಲ್ತು ತೂಲೆ ನಿಕುಲು ಇಲ್ಲಾಡು ಎಂಚಾತನ್ ಪಂದ್ ಎಂಕ್ ಪನ್ಲೆ. ಎನ್ನ ಚಾನೆಲ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you so much.